ಹಾಯ್ ಹಲೋ ನಮಸ್ಕಾರ ಮಾತಾಡಗ ಮೂಲ ನಿಕ್ಲು ತೂವೊಂದಿಪ್ಪುನ ತುಂಬೆ ಗಿಡ ಪಂಡದು. ತುಂಬೆ ಗಿಡ ಹೆಚ್ಚಿನಕ್ಲೆಗ್ ಗೊತ್ತಿಪ್ಪೆರೆ ಏರು ಕೆಲವುದಕ್ಲೆ ಮಾತ್ರ ನೆತ್ತ ಬಗ್ಗೆ ಗೊತ್ತುಜ್ಜಿ. ಸೊ ಉಂದುವೇ ತುಂಬೆ ಗಿಡ. ನೆಟ್ಟ್ ಒಂಜಿ ಬೊಲ್ದುದ ಒಂಜಿ ಎಲ್ಯಟ್ ಒಂಜಿ ಪೂ ಆಪುಂಡು, ಎಲ್ಯ ಬೊಲ್ದುದ ಪೂ ಆಪುಂಡು ನೆಟ್ಟ್. ಉಂದು ಪಂಡ ಶಿವ ದೇವೆರೆಗ್ ಬಾರಿ ಒಂಜಿ ಪ್ರಿಯವಾಯಿನಂಚಿನ ಒಂಜಿ ಪೂ ಒಂಜಿ. ದಾಯೆ ಪಂಡ ಸಮುದ್ರ ಮರ್ತನ ಆಪುನ ಟೈಮ್ ಡ್ ಶಿವ ದೇವೆರ್ ವಿಷ ಪರ್ಪೆರ್. ವಿಷ ಪರ್ನ ಟೈಮ್ ಡ್ ಆ ಶಿವ ದೇವೆರ್ನ ವಿಷನ್ ದೆಪ್ಪೆರೆ ಬೋಡಾದ್ ಈ ತುಂಬೆ ದ ದೈತ ಪೂನು ಯೂಸ್ ಮಂತೆರ್ ಪಂಡುದು ಪುರಾಣಡ್ ಪೂರ ಉಂಡು. ಅಂಚನೆ ಈ ದೈ ತೂವೊಡಾಂಡ ಎಲ್ಯ ಮಸ್ತ್ ಮೃದು ಆಯಿನಂಚಿನ ದೈ ಉಂದು. ಚೂರು ಉದ್ದ ಉದ್ದ ಹಿರೆ ವೈಟ್ ಕಲರ್ ದ ಪೂ ಉಂಡು ನೆಟ್ಟ್. ಎಲ್ಯ ಎಲ್ಯ ಪೂ ಜಾಸ್ತಿ ಮೀಡಿಯಂ ದ ತೂವೊಲಿ ನೆತ್ತ ಹಿರೆ ಎಂಚ ಉಂಡು ಪಂಡುದು. ಉಂದು ಪಂಡ ಜಾಸ್ತಿ ಮಲ್ಲ ದೈ ಆಪುನತ್, ಎಲ್ಯ ಸರ್ವ ಎಲ್ಯ ಎಲ್ಯ ದೈ ಆಪುನದು. ಮಸ್ತ್ ಸ್ಮೂತ್ ಆದ್ ನೆನ ಉಂದು ನಂಕ್ ನೀರಿಜ್ಜನ ಜಾಗೆಡ್, ಚೂರು ಡ್ರೈ ಆಯಿನ ಜಾಗೆಡ್ ಪೂರ ನಂಕ್ ಉಂದು ತಿಕ್ಕುಂಡು. ನೆಟ್ಟ್ ಪಂಡ ಮಸ್ತ್ ಹೆಲ್ತ್ ಬೆನಿಫಿಟ್ ಪೂರ ನೆಟ್ಟ್ ಮಸ್ತ್ ಉಂಡು ನೆಟ್ಟ್. ಅವು ದಾದ ಯಾನ್ ಪನ್ಪೆತ್ತೆ. ಈ ತುಂಬೆ ದೈರ್ದ ಪೂರ್ದು ಬೊಕ್ಕ ನೆನ್ನ ದೈರ್ದ್ ದಾದ ಬೆನಿಫಿಟ್ ಪಂಡ ಆಸಿಡಿಟಿ ಆವಡ್ ಅತ್ತ್ ನಮ್ಮ ಮೋನೆದ ಸೌಂದರ್ಯ ಆವಡ್, ಎಲರ್ಜಿ ಆವಡ್, ಅಂಚನೆ ಕಣ್ಣುದ ಸಮಸ್ಯೆಗ್ ಆವಡ್, ಬೊಕ್ಕಲ ಪಂಡ ಪೊಣ್ಣುಲೆಗ್ ತಿಂಗೊಲ್ದ ಪ್ರಾಬ್ಲಮ್ ಆಪುಂಡು. ಸೊ ಐಕ್ಲ ಉಂದು ಮಸ್ತ್ ಯೂಸ್ಫುಲ್ ಆಪುಂಡು. ಅಂಚನೆ ಜೀರ್ಣಕ್ರಿಯೆ ಇತ್ತುಂಡ ಉಂದು ಆಪುಂಡು, ಐಕ್ಲ ಮಸ್ತ್ ಉಂದು ಬೆನಿಫಿಟ್ ಆಪುಂಡು. ಬೊಕ್ಕಲ ಪನೊಡಾಂಡ ಎಲ್ಯ ಜೋಕುಲೆಗ್ ಪೂರ ಜ್ವರ ಪೂರ ಬರ್ಪುಂಡು. ಆ ಟೈಮ್ ಡ್ಲ ನೆನ್ನ ದೈನ್ ಯೂಸ್ ಮನ್ಪುವೆರ್. ನೆನ್ನ ತಪ್ಪು ನೆನ್ನ ಕಾಂಡ ಮತ್ ಪ್ರತಿ ಒಂಜೆಟ್ ಮಸ್ತ್ ಯೂಸ್ ಉಂಡು. ಅಂಚನೆ ಪಂಡ ತರೆಕ್ ಪಾಡ್ರೆ ಎಣ್ಣೆಗ್ಲ ಯೂಸ್ ಮನ್ಪುವೆರ್. ಕುಜಲ್ ಪೂರ ಚೂರು ಎಡ್ಡೆ ಬರ್ರೆ ಪೂರ ನೆನ್ಲ ಈ ದೈನ್ ಯೂಸ್ ಮನ್ಪುವೆರ್. ನೆನ್ನೆ ಕರೆಕ್ಟ್ ತೂಲೆ ಪೂ ಎಂಚ ಉಂಡು ಪಂಡುದು. ಸರ್ವಸಾಮಾನ್ಯ ಉಂದು ಈಶ್ವರ ಈಶ್ವರ ದೇವೆರೆಗ್ ಉಂದು ಸರ್ವ ಶ್ರೇಷ್ಠ ಪಂಡುದು ನೆನ್ ಯೂಸ್ ಮನ್ಪುವೆರ್ ಈ ದೈನ್. ದಾಯೆ ಪಂಡ ನೆನ್ನ ಪೂನ್ ಮಾತ್ರ ಯೂಸ್ ಮನ್ಪುವೆರ್ ಪೂಜೆ ಮನ್ಪುನಗ ಪೂರ. ಅಂಚನೆ ಪನೊಡ ಆಯುರ್ವೇದಿಕ್ ಈ ತುಂಬೆ ದೈಕ್ ಮಸ್ತ್ ಮಹತ್ವ ಉಂಡು. ನೆಟ್ಟ್ ಆಯುರ್ವೇದಿಕ್ ಉಂದು ಪಂಡ ಮಸ್ತ್ ಬೆನಿಫಿಟ್ ಉಂಡು. ಜೀರ್ಣಕ್ರಿಯೆ ಆವಡ್ ನಮ್ಮ ನೆಟ್ಟ್ ಆವಡ್, ಅಂಚನೆ ಸ್ಕಿನ್ ದ ಆವಡ್, ಅಂಚನೆ ಎಲರ್ಜಿದ ಪ್ರಾಬ್ಲಮ್ ಇತ್ತ್ಂಡ ಆವಡ್, ಬೊಕ್ಕ ನಂಕ್ ಹೆಡ್ಏಕ್ ಬರ್ಪುಂಡು ಐಕ್ ಆವಡ್, ಜ್ವರ ಬತ್ತ್ಂಡ ಜ್ವರಕ್ ಆಪುಂಡು. ಪ್ರತಿ ಒಂಜಿ ನಮ್ಮ ಬಾಡಿಗ್ ಒವು ಸೀಕ್ ಬರ್ಪುಂಡು, ಒವು ಉಂದು ಬರ್ಪುಂಡು, ರೋಗ ಬರ್ಪುಂಡು, ಐಕ್ ಉಂದು ಪೂರ ಮಸ್ತ್ ಉಂದು ಬೆನಿಫಿಟ್ ಆಪುಂಡು. ಸರಿಯಾದ್ ತೂಲೆ.